Hi ಯಾನ್ ಮಲ್ಲಿಕಾ ಯಾನ್ ನಿನಗಳಿಗೆ ಸೇವ್ ಕಸ್ಟರ್ಡ್ ಕೀರ್ ಎಂಚ ಮಲ್ಪುನೊಂದು ಪನ್ಪೆ. ಐಕ್ ಬೋಡಿತಿನ ಸಾಮಾನ್ಯ ಏನನಿಗೆ ತಂದ ಬಂದು ಪನ್ಪೆ. ಫಸ್ಟ್ ಒಂಜಿ ಕಪ್ ಸೇವ್ ಒಂಜಿ 150 ಗ್ರಾಮ್ ದಾತ್. ಅವು ಸೇವುಗು ಏತ್ ಸಕ್ಕರೆ ಬೋಡ್ ಪಂಡ ಇತ್ ಒಂಜಿ ಕಪ್ ಸಕ್ಕರೆ ಬೊಕ್ಕ ಸೇವ್ ಪೊತ್ಪರೆ ನೆಯ್ಯಿ ಬೊಕ್ಕ ಒಂಜಿ 3 ಚಮಚ ಕಸ್ಟರ್ಡ್ ಪೌಡರ್ ಒಂದೇನು ಬೊಕ್ಕ ಪೇರಡು ನಾನು ಒಂದು ಕಲಡ ದಿವೋಡು ಬೊಕ್ಕ ಒಂದು ಡ್ರೈ ಫ್ರೂಟ್ ಬೊಕ್ಕ 1 ಲೀಟರ್ ನಂದಿಂದ ಪೇರುಗೆತ್ತೊಂದೆ. ಇದು ಒಂದೇನು ಎಂಚ ಮಲ್ಪುನ್ ಬಂದು ನಿಗಲೆ ತೋಚಾವೆ. ಫಸ್ಟ್ ಸೇವ್ ಪಾಡೋಡು. ಸೇವ್ ಬಣಲೆಗ್ ಗ್ಯಾಸ್ ಪೊತ್ತ ಸೇವ್ ಪಾಡ್ದಾಯಿ ಬೊಕ್ಕ ಒಂದೇನು ನೆಯ್ಯಿ ಪಾಡ್ದು ಲಾಯ್ಕಡು ಪೊತ್ಪೊಡಿತ್ತೆ. 2 ಚಮಚ ಪತ್ತ ನೋಡು ಇಂಚ ಪೊತ್ಪೊಡು. ಅದ ಸೇವ್ ಚೂರ್ಲ ಕರಂಟೂಜಿ ಲಾಯ್ಕ್ ಫ್ರೈ ಲಾಪುಂಡು ಇಂಚ ಲಾಯ್ಕ್ ಮಲ್ತ್ ಪೊತ್ಪೊಡು. ಬೊಕ್ಕ ಎನ್ನ ಪೂರ ನಿಕ್ಲು ವಿಡಿಯೋಸ್ ತೂದು ಕಮೆಂಟ್ ಮಲ್ಪಲೆ ಏನೆಲ್ಲ ಆಯ್ತು ಮಿಸ್ಟೇಕ್ಸ್ ಇತ್ತು ನಾನು ಅಡ್ಜಸ್ಟ್ ಮಲ್ಪೆ. ಕಮೆಂಟ್ ಮಲ್ಪಂಡ ಎಂಕ್ಲ ಗೊತ್ತಾಪುಂಡು ಎನ್ನಡ ಏನ ಮಿಸ್ಟೇಕ್ ಆತನ್ ಬಂದು ಒಂದು ಫ್ರೈ ಆಂಡ್ ಐತೆ ಒಂಜಿ ಪ್ಲೇಟ್ ಗಿಪ್ಪೆ. ಇತ್ತೆ ಡ್ರೈ ಫ್ರೂಟ್ ಫ್ರೈ ಮಲ್ಪೆ. ಐಕ್ಲ ಒಂಜಿ ಚೂರು ನೆಯ್ಯಿ ಪಾಡ್ದು ಇತ್ತೆ ಲಾಯ್ಕ್ ಮಲ್ತ್ ರೋಸ್ಟ್ ಮಲ್ಪೆ ಒಂದಿನ. ಇಲ್ಲಿ ಒಂದಿನ ಫ್ರೈ ಅವನ್ ಬತ್ತುಂಡು. ಬೊಕ್ಕ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಬುಡೊಡ್ಚಿ. ಒಂದೆಲ್ಲ ಪೂರ ಒಂಜಿ ಪ್ಲೇಟ್ ಗಿಪ್ಪೆ. ಇತ್ತೇನೊಂಜಿ ಕಡಾಯಿ ದಿತ್ತೆ. ಐಕಿತ್ತೇನು 1 ಲೀಟರ್ ಪೇರ್ ಪಾಡುವೆ. ಒಂದು ದೇನ ದಪ್ಪ ಪೇರೆ ಅಂಚದು ಒಂದೇನು ಕಸ್ಟರ್ಡ್ ಪಾಡ್ನಟ್ ಅಸ್ರ ಐಕೊಂತೆ ನೀರ್ ಪಾಡುವೆ. ಒಂದೇನೊಂತೆ ನೀರೇ ಮಲ್ಪೊಡು ದೇಪಂಡ ಕಸ್ಟರ್ಡ್ ಪಾಡಿ ಬೊಕ್ಕ ದಪ್ಪ ಅಂಡದಾಲ ಮಲ್ಪರೆ ಅಪ್ಪುಜಿ. 1 ಲೀಟರ್ ಪೇರ್ಗ್ ಒಂಜಿ ಅರ್ಧ ಲೀಟರ್ ದಾತ್ ನೀರ್ ಪಾಡಿಯೆ. ಇದು ಒಂದೇನು ಸಮ ನಮ್ಮ ಕೊದ್ದಿಯರ ಬುಡ್ಕ ನಿಂಗೆಲ್ಲ ಕೊದ್ದಿ ಒಂದು ಬತ್ತುಂಡು. ಇತ್ತೇನೊಂದು ಸಕ್ಕರೆ ಪಾಡುವೆ 1 ಕಪ್ಪು ಸಕ್ಕರೆ ಪಾಡ್ದು ಮೋಪುಗ. ನೆಕ್ಕೆ ಏಲಕ್ಕಿ ಪಾಡುಜಿ ಲೈತೆ ಸೇವು ಪೊದ್ದಿನೇನು ಪಾಡುಂದುಲ್ಲೆ. ಏಲಕ್ಕಿ ಪಾಂಡ ಕಸ್ಟರ್ಡ್ the taste ಗೊತ್ತಾಪುಜಿ ನಮಗ್. ಏಲಕ್ಕಿ ಇಲ್ಲ ಕಸ್ಟರ್ಡ್ ದಲ ಐತ ಫ್ಲೇವರ್ ಏನ್ ಚಂದ ನಮಗ್ ಆಪುಜವು. ಅದಕ್ಕೋಸ್ಕರ ಏನ್ ಪಾಡುಜಿ ಅಲ್ಲಿ ಕುದ್ದಿ ಒಂದುಂಡು ಲಾಯ್ಕ್ ಅದು ಸೇವು ಪಾಡ್ನ. ಇತ್ತೇನ್ ಕಸ್ಟರ್ಡ್ ಪೌಡರ್ನ ಪೇರಿಡ್ ಕಲ್ಲಡ ಆದಿತಿನೇನ್ ನೆಕ್ ಮೈತೊಂದುಲ್ಲೆ. ಒಂದೇನು ಮೋಪೊಡು ಮಾತ್ರ ಹೊರ ಕಸ್ಟರ್ಡ್ ಪೌಡರ್ ಪಾಡಿ ಬೊಕ್ಕ ಒಂಜಿ ಚೂರ್ಲ ಬುಡ್ರೆ ಬಲ್ಲಿ ಕೈ ಚಮಚ ಪಾಡ್ದು ಮೋತಂದೆಪ್ಪೊಡು ಕೈ ಪಂದ ಒಂದೆಪ್ಪೊಡು. ಇಜ್ಜಿಂಡವು ಅಡಿಪತ್ತುಂಡು. ಡ್ರೈ ಫ್ರೂಟ್ ಬರೋ ಪಾಡಿ ಐಕ್ ಇಲ್ಲಿ ದಪ್ಪ ಒಂದು ಬತ್ತುಂಡು. ಒಂದು ಒಂದು ದಪ್ಪ ದಪ್ಪ ಆಪುಂಡು ಬೊಕ್ಕ ಬೊಕ್ಕ ಚಪ್ಪೆ ಬೊಕ್ಕ ಮಸ್ತ್ ದಪ್ಪ ಆಪುಂಡು. ಒಂದಿನ ಫ್ರಿಡ್ಜ್ ಹಿಡ್ದು ತಿಂಡ ಬೊಕ್ಕಲ ಟೇಸ್ಟ್. ಕೊದ್ದಿ ಒಂದು ಉಂಡು ಲಾಯ್ಕಡ್. ಎನ್ನ ಕೀರ್ ರೆಡಿ ಆಂಡ್ ಟೇಸ್ಟ್ ಆತನ್ ಮಸ್ತ್. ಮಾತಿರ್ಲ ಮಲ್ಪ್ಲೆ ಟ್ರೈ ಮಲ್ಪ್ಲೆ ಒಂದು ಕೀರ್ನ. Okay bye.